ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಕರಾವಳಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್. ಇಂಚೊಲ್ಲರ್ ಮಾತಿರಲ್ಲ ಯಾನ್ ಬಾಲೆಗೆ ಟಿಫಿನ್ ರೆಡಿ ಮಲ್ತುಂದುಲೆ 10 ಗಂಟೆದ ಸ್ನ್ಯಾಕ್ಸ್ಗೆ. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಕರಾವಳಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲೆ ಮಾತೆರೆಗ್ಲ ಸ್ವಾಗತ. ಕಾಣದ ವೆದರ್ ಕೂಲ್ ಉಂಡು, ಬಾರಿ ಶೋಕ್ದ ವೆದರ್. ಮಲ್ಪ ಅಂಚಿಂಚು ಪೂರ ಕೊಡ್ಲ ಮರನೇ ಅಂಚ ಒಂತೆ ತಂಪಾಪುಂಡು. ಯಾನ್ ಬಾಲೆಲೆ ತಂದು ಶಾಲೆಗೆ ಹೋಗುದಿಲ್ಲ. ಜಹಾನ್ಲ ರೆಡಿ ಆಯೆ ಜಹಾನ್ ನೂರ ಇರ್ವಿದಣ್ಣಿ ಶಾಲೆಗಾ ಶಾಲೆಗೆ ಬುರ್ದು ಪಿರ ಬತ್ತದ ಮಸ್ತ್ ಬೇಲೆಂಡು. ಇನ್ನಿದಾಲ ಮಲ್ದಿಜಿ ಇಜಿನ ಕಾಂಡನ ಒಂಜ ಕುಂಟಾರ್ದ್ವೆ ಒಂಜ ನೆಲ ಒರೆಸುವೆ. ಇನ್ನಿದಾಲ ಇಜ್ಜಿ ಇನಿ ಕುಂಟಾರ್ದೋಡು ನೆಲ ಒರೆಸೋಡು ಬಾಜಂದು ಇಕ್ಕೊಡು. ಮೇಯ್ನ್ ಆದೆಂಕಿನಿ ಗ್ರೈಂಡರ್ ಕ್ಲೀನ್ ಮಲ್ಬರಂಡು ಅಂಚ ಹಸ್ಬೆಂಡ್ ಕಾಂಡ ನೆರವಂತೇರು ಗ್ರೈಂಡರ್ಡು ಏತುಂಡು ಏತು ತಿಂತೊಂಡು ಅಂಚ ಯಾರು ಬರೋಡ್ದು ಇನಿ ಮಧ್ಯಾಹ್ನ ಬರೋಡ್ದು ಗ್ರೈಂಡರ್ ಕ್ಲೀನ್ ಆಡುವಂತೇರು ಅಂಚ ಗ್ರೈಂಡರ್ ಕ್ಲೀನ್ ಮಲ್ಪರಂಡು. ಅಲ್ಲಿ ರಫರಪ್ಪ ಬಾಲೆಯಲ್ಲಿ ಶಾಲೆ ಬಿಡ್ತು ಪಕ್ಕ ಬಾಕಿದ ವೇಲೆ ಮಲ್ಪಗ. ಬಾಲೆನ ಶಾಲೆಗೆ ಬಿಡ್ದು ಇಲ್ಲಾಗ ಬರ್ತದೇನ ಬೇಲೆ ಹೆಸರು ಮಲ್ತೆ ಮುಲ್ಪ ಫಸ್ಟ್ ಯಾನ್ ಕ್ಲೀನ್ ಮಲ್ಪೋಡು. ಬೊಕ್ಕ ಬಾಕಿದ ಪೂರ ಎಂಕ್ ಕ್ಲೀನ್ ಮಲ್ತಿಜಿನ ಸಮಾಧಾನ ಇಚ್ಚಿ ಏತು ಸಲಿ ಉಚ್ಚಿಂಡಲ ಏತು ಸಲಿ ಆಡ್ತುಂಡಲ ಧೂಳೊಂಚಿ ಉಲೈ ಬರ್ರಂದು ಇಪ್ಪುಡು. ನಾನು ಇಲ್ಲಿ ಎತ್ತು ಕ್ಲೀನ್ ಮಾಡ್ಬನ ಅತ್ತೆ ಜಾಲನ್ನ ಕ್ಲೀನ್ ಮಾಡ್ಪ. నా హస్బెండ్ ఏ పల పని పేరు దాయికి అవు అడిపును కజావు ఇచ్చి దాల్ ఇచ్చి కజావు ఇచ్చిండల ఎంక దాదన సమాధాన ఇచ్చి ఇల్లు క్లీన్ ಮಾಡ್ಪಂಗೆ ಎಂಕ ಜಾಲ ಆಡ್ತದ ಬೋಪುನು.
ಸ್ಟೀಲ್ ಪೂರ ಕ್ಲೀನ್ ಆಂಡ್ ನನ್ನ ರಡ್ಡು ಬೆಲೆ ಆವಡು ಒಂಜಿ ಕುಂಟಾಡ್ತಾರೆ ಒಕ್ಕೊಂಜಿ ಗ್ರೈಂಡರ್ ಕ್ಲೀನ್ ಮಲ್ಪರೆ. ಫಸ್ಟ್ ಕುಂಟಾಡ್ದೋಡು ದುಂಬು ನಮಕ್ ಒಂಚೂರು ಎನರ್ಜಿ ಬರೋಡತ್ತ ಅಂಚೆ ಒಂಜಿ ಎನರ್ಜಿ ಡ್ರಿಂಕ್ ಬರ್ಕ ಬೇತೆ ದಾದಲ್ಲಿ ನೋಡ್ಚಿ ಎನರ್ಜಿ ಡ್ರಿಂಕ್ ಮಾಡ ಚಾ ಬರ್ಕ ಅಂಚ ಐದೊಕ್ಕ ಕುಂಟಾಡ್ತಕ್ಕ ರಪ್ಪ 10 ಗಂಟೆಗೆ ಹಿಂಗೆ ಚಾ ಬರ್ದ ಅಭ್ಯಾಸ ಅಂಚ ಒರ್ತಿರ್ತಿಗೆ ಮಲ್ಪರೆ ಉದಾಸೀನ ಹಾಕೋದು ಆಂಡಲ ದಾದಾಂಪುನ ಎನರ್ಜಿ ಬೋಡೆ ಅರ್ಜೆಂಟ್ಗೆ ಏನು ಪೂರ ಕೊದ್ದೆರೆ ಮುಟ್ಟ ಕಾಪುಜಿ ಹೊರನೆ ಪಾಡ್ನು ಚಾಕು ಕೊದ್ಯೋ ನಿಪ್ಪುನು ಐತಾ ಆತಿಗೆ ಹಿಂಗೆ ಚಾಕು ಶುಗರ್ ಜಾಸ್ತಿ ಓಲ ಸ್ವೀಟ್ ತಿನ್ಪು ಜಾನ ಆಂಡ ಚಾಕು ಮಾತ್ರ ಅಂತೆ ಚೀಪೆ ಆವಡು ಓಕೆ ಹಿಂಗೆ ಕಡಕ್ ಚಾಯ್ ಬಣ್ಣ ಮಸ್ತ್ ಇಷ್ಟ ಚಾದಿ ಶಿನಿ ಕಜಿಪು ಒಂಜಿ ಟೆನ್ಷನ್ ಇಜ್ಜಿ ದಾವಣ ಕಜಿಪು ಉಂಡು ಕೋಡದನಿ ಏರ್ಲ ತಿಂತಿಜೀರು ಗಿರಕಿಜ್ಜಾಂಡೆ ಏರ್ಲ ಅಂಚ ಇನ್ನು ಒಂಜಿ ಕಜಿಪುದ ಟೆನ್ಷನ್ ಇಜ್ಜಿ ನುಪ್ಪುಲ ರೆಡಿ ಆತನು ನುಪ್ಪು ಏನು ಕಾಣನೇ ಮಲ್ಪ ದಾವಣ ಹಿಂಗೆ ಬೊಕ್ಕ ಸೂ ಬತ್ತಾರೆ ಮಸ್ತ್ ಬಂಗ ಹಾಪುಂಡು ಹಸ್ಬೆಂಡ್ ಆಲ್ರೆಡಿ ರೇಗ್ ಮಿಯರ್ ಅಂದು ಸೂ ಬತ್ತಾವೇರು ಹಸ್ಬೆಂಡ್ ಒಂದು ಬೇರೆ ಇತ್ತೇನೆ ಮಲ್ಪು ಒಕ್ಕ ಡೀಸೆಲ್ ಮೈತ್ ಮಲ್ತದಿ ಡೀಸೆಲ್ ಖಾಲಿ ಮಲ್ಪು ಅಂದೆ ಐ ಕಾಂಡೆನೆ ಮಲ್ಪು ನಾನು ಬಯ್ಯ ಮುಟ್ಟದಲ್ಲ ಟೆನ್ಷನ್ ಇಪ್ಪುಜಿ ಬಯ್ಯಗೊಂತ ಆ ನುಪ್ಪು ಮಿನಿ ಒಂಥರ ಸ್ಮೆಲ್ ಬತ್ತಿತ್ತಾನೆ ಅನ್ ಬೆಚ್ಚನೆ ಇಡಬಾಡ್ವೆ ಈಚಿನ ಅವೇನೆ ಉನ್ ಪೈಂಕುಲು ಚಾ ರೆಡಿ ಆವೊಂದುಂಡು ದೊಂಬು ಬತ್ತನು ಕುಂಟೆಂಚರ್ದುನೊಂದು ಎಂಕ್ ಮಂಡೆ ಬೆಚ್ಚಾತನು ಕಡಕ್ ಚಾಯ್ ತರಬೇನೆ ಪೂರ ಸೂಪರ್ ಆಪುಂಡು ದೊಂಬು ಮಸ್ತ್ ಬತ್ತನು ಅರ್ಧಿಜಿನ ಉಪಾಯ ಇಜ್ಜಿ ಬಾಲೆಗೆ ಯೂನಿಫಾರ್ಮ್ ಇಜ್ಜೆಲ್ಲ ಯೂನಿಫಾರ್ಮ್ ಉಂಡು ಎಲ್ಲ ಸ್ಪೋರ್ಟ್ಸ್ ಡ್ರೆಸ್ ಹಾಕ್ಲಿಕ್ಕೆ ಮಲ್ಲೆ ಜಾಂಡಲ್ಲ ಪಾಪ ಅರ್ಧಗ ಇನಿ ಅರ್ಧನ ಎಲ್ಲ ಒಂಥರ ಟೆನ್ಷನ್ ಇಪ್ಪುಜಿ ನಿಜನ ರಾಸಿ ಬುರ್ನು ಎನ್ನ ಹಸ್ಬೆಂಡ್ ಬಂತೇರು ಕುಂಟು ಅದು ನಾನು ಮಾಡು ಮುಟ್ಟಾರೆ ಚೂರು ಉಪ್ಪುಣಂದು ದಿನೋಲ ಅರ್ಧ್ವೆ ಆಂಡಲ ಇಂಚಿನ ರಾಸಿ ಬುರ್ಣ ಹೆಂಗು ಮಂಡೆ ಹೆಚ್ಚಾಪುಣು ಯಾನಿಕ್ಲೆ ಬೊಕ್ಕ ದಿಕ್ಕ ಚಾಪುರ ಬಡ್ತೆ ಉಂಟು ಪತ್ತೊಂದು ಪಿದಡಿಯೇ ಪೋಯ್ ಫಸ್ಟ್ ಅರ್ಧಗ ಕುಂಟು ಪತ್ತೊಂದು ಪಿದಡ್ನಾಗ ಬುರ್ಚಿಂದೆ ಆಪುಣ ಹಿಂಗೆ ಕರ್ತುನ ಅದು ಅಲ್ಪುಣ ಇಲ್ಲಲ್ಲಿ ಕುಲ್ತುನ ಏನಣ್ಣ ಮಲ್ಪಡೆ ಕಲ್ಲಿಗೆ ಮಾತ್ರ ತುಂಬ ಬೂರ್ದಿಚ್ಚಿ ಈಗಲೇ ಒಂದು ತೋಜೊಂದು ಉಂಡದೆ ಪೋಡಿಗೆ ಹಬ್ಬ ತೂಯಾರೆ ಅವು ಎಂಗುಲ್ ದಾಯಿ ದೀತೀನಿ ಬಂಡ ಮಂಗೆ ಬರ್ಪುಂಡತೆ ಐಕ್ ಪೋಡಿ ಆಡಂದು ಮಂಗೆ ಎತ್ತು ನರಮಾನಿ ಪೋಡು ನೇನು ತೂನಾಗ ಎಂಕೆ ಯಾನು ಎತ್ತು ಸಲಿ ಬೊಲ್ಚಿದೆ ಬಂಡ ಬಲ್ಲಿ ದಾದಂದು ಎಂಗೆ ಅವು ಮುಟ್ರಲ್ಲಿ ಒಂಥರ ನರ ಕಾಪಡು ಹಸ್ಬೆಂಡ್ ದೀತೀನಿ ಅವಿನ ಮಂಗೆ ತೂತು ತಿರ್ತು 2-3 ಸಲ ತಿರ್ತು ಪಾಂಡು ಇತ್ತೆ ಬೂರೆ ಚೂರೇಪುನು ಬಲೆ ರಪ್ಪ ಕುಂಟಾಡ್ತಗ ಬಾಲ್ಯದನೇ ಕುಂಟಾಡ್ದಂದುಲ್ಲ ಎನ್ನ ಬಾಲ್ಯದ ಹಸ್ಬೆಂಡ್ನ ಒಟ್ಟಿಗೆ ಮಿಕ್ಸ್ ಮಾಡ್ತಾರ್ದನತ್ತು ಎನ್ನ ಒಂಜಿ ದಿನ ಆಡ್ತಾನೆ ಒಂಜಿ ದಿನ ಬಾಲ್ಯದ ಆಡ್ತವೆ ಒಂಜಿ ದಿನ ಹಸ್ಬೆಂಡ್ ಆಡ್ತವೆ ಅಂಚ ಇನ್ನು ಏನು ಮುಲ್ಪ ಬಾಲ್ಯದ ಆಡ್ತಂದುಲ್ಲ ಮಿತ್ತ ನೇಚರ್ ತುಲೆ ಎತ್ತು ಶೋಕೊಂಡು ಆಕಾಶ ತುಲೆ ಮುಂಜಿ ಮೋಡೆಜ್ಜಿ ಆತ ನೀಲಿ ತೋಜನು ಮಸ್ತ್ ದೊಂಬು
ಹಬ್ಬ ಬಚಿದ ಹೋಣು ಕುಂಟಾಡ್ತದ ಪ್ರಾಂಡ್ ನನ್ನ ಇನ್ನೊಂದು ಹಸ್ಬೆಂಡ್ ಎಂಕ್ ವಯಸ್ಸದು ಗೊತ್ತಿನ ಒಂಜಿ ಬೇಲೆಂಡು ಹಬ್ಬ ಈ ದೊಮ್ಮದ ಪೆಟ್ಟುಡು ಸಾಕಾದ್ ಪೋಂಡು ನಾನೊಂಜಿ ಎನ್ನ ಹಸ್ಬೆಂಡ್ ಎಂಕ್ ವಯಸ್ಸದು ಕೊಡ್ತೀನಿ ಒಂಜಿ ಬೇಲೆಂಡು ಗ್ರೈಂಡರ್ ಕ್ಲೀನ್ ಮಲ್ಪರೆ ಅವನೊಂಜಿ ಮಲ್ತಂಡ ಇನಿ ತಾಂಡೆನ್ನ ಹಬ್ಬ ದೊಂಬು ಸತ್ಯ ನಿಜವಾದ ಎತ್ತದು ಚೂರು ದೊಂಬು ಪಂಡ ಎತ್ತಿಗಿದೆ ತಾರೆ ಬೆಚ್ಚಾದ ಬೋದು ರಾತ್ ಬಲೆ ರಪ್ಪ ಒಂಜಿ ಗ್ರೈಂಡರ್ ಕ್ಲೀನ್ ಮಾಡ್ತಂಡ ಇಂಥ ಮೇಲೆ ಹಾಕೊಂಡು ಆಯ್ತೊಟ್ಟಿಗೆ ಫ್ರಿಜ್ಜೆಲ್ಲ ಕ್ಲೀನ್ ಮಾಡಿ ಬರುತ್ತೇನೆ ಫ್ರಿಜ್ ಇನಿಕ ಒಂದು ನಾನು ಎಲ್ಲ ಇದ್ದೀಪ ಫ್ರಿಜ್ ನೀನು ಗ್ರೈಂಡರ್ ಮಾತ್ರ ಕ್ಲೀನ್ ಮಾಡ್ತಂಡೆ ಯಾವುದು ಗ್ರೈಂಡರ್ ತೂನ ಮಂಡೆ ಚಾಪನು ನನ್ನ ಹಸ್ಬೆಂಡ್ ಪಾಪ ತುಚ್ಪಾವೆ ನಿಕ್ಲಿಗೆ ನೇ ಇಂಗ್ಲ ಗ್ರ್ಯಾಂಡ್ ಅವಸರದಲ್ಲಿ ನೇ ಇದು ಒಂದೇ ದಿನಕ್ಕ ಕೋಡದ ಅಡ್ಡಿಯದ ಇಂಚ ಈತ ನರಕ ಅದು ಗೊತ್ತುಂಡು ಬಂದದೆ ಪುನಾಗ ಅವು ರಟ್ಟುಂಡು ತಿರ್ಗ ರಟ್ಟುಂಡು ನನ್ನ ಹಸ್ಬೆಂಡ್ ಬಂತೇರು ಯಾನು ಬರ್ನಾಗಂದು ಕ್ಲೀನ್ ಅದು ಇಪ್ಪೊಡುಂದು ಅಂಚ ಕ್ಲೀನ್ ಮಲ್ಪಗ ಪಾಪ ಆರೇ ಕ್ಲೀನ್ ಮಲ್ಪನು ಒಂಜು ವಾರ ಆಯ್ತು ಇನ್ನೇನು ಕ್ಲೀನ್ ಮಲ್ತದೆ ಫ್ರಿಜ್ಜಿಲ್ ಅಂಚೇನೆ ಆರೇ ಕ್ಲೀನ್ ಮಲ್ಪನು ಇನ್ನು ತೂನಗರಿಗೆ ಬೆಚ್ಚಾಂಡವರ ಕ್ಲೀನ್ ಮಲ್ಪೊಡು ಬಂತೇರು ಹೆಂಗೆ ಬಂತೇರು ನಿಕ್ಲ ಗೊತ್ತಾವಡು ಕ್ಲೀನ್ ಮಲ್ಪನಾಗಂತೆ ಅಂಚ ಕ್ಲೀನ್ ಮಲ್ಪೊಡು ರಪ್ಪ ಕ್ಲೀನ್ ಮಲ್ಪಗ ಇದು ಕ್ಲೀನ್ ಮಾಡ್ತೀನಿ ಯಾವ ತೀಕ ಆಯ್ತಾ ಜಾಗ ಒಲು ನಾವು ತೀಕ ಕಜಿಪ್ ಮಲ್ಪುನ ಬೇಲೆಚ್ಚಿ ಕಜಿಪ್ ರೆಡಿ ಆತನು ಕೋಡಿದ ನುಂಗೆಲ್ ಸಾರುಂಡು ನುಂಗೆಲ್ ಗಸಿ ಸಾರತ್ತ ಗಸಿ ಆತ ನಾವು ತ್ವಜ್ಪಾವೆ ನುಂಗೆಲ್ ಸಾರತ್ತವು ಗಸಿ ಆತಂದುಲೆ ಅಂತೆ ಬಾಜಂದಿಕ್ಕೆರಂಡು ಬಾಜಂದಿಕ್ಕಿದು ಎನ್ನ ಇಂಥ ಪ್ರೋಗ್ರಾಮ್ ಮುಗಿಂಡು ಇಂಥ ಎಲ್ಲ ವ್ಲಾಗ್ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಕ್ಕಳೇ ನನ್ನೆಲ್ಲ ಒಂಜಿ ಎಡ್ಡೆ ವೀಡಿಯೋ ದೊಟ್ಟು ಯಾನೆ ಎಲ್ಲ ತಿಕ್ವೆ ಬಾಯ್.